ಕೋಡದ ವ್ಲಾಗ್ ರೇಕಲ್ ತೂದುಪ್ಪರು ಉಳ್ಳಾಲ ಉಳ್ಯದ ಅವಳೊಂದು ಎಲ್ಲಿ ಕರೆಸೇವೆ ಮಲ್ಪೆರೆ ಪೋದಿತ್ತ ಎಂಕಲ ಟ್ರಸ್ಟ್ ಲೆಕ್ಕಡು VGC ಟ್ರಸ್ಟ್ ಲೆಕ್ಕಡು ಅಂಚ ಎಂಕಲ VGC ಟ್ರಸ್ಟ್ ದಾದ ಮತ ಸೇವಾ ಯೋಜನೆ ಉಂಡು ಬೊಕ ಕೋಡೆ ಎಂಕಲ್ ಪೋಯಿನ 7ನೇ ವರ್ಷದ ಸೇವಾ ಯೋಜನೆ ಬಂದು ಎಂಕಲ ಗ್ರೂಪ್ ದ ಮೆಂಬರ್ ಆಯಿನಂಚಿನ ದೇವಿಯನ್ನೇ ಪನ್ಪೆರು ತೂಲೆ ವಿಡಿಯೋಡು ಉಳ್ಳಾಲ್ತಿ ಬ್ರಹ್ಮಸರಿನ ಕ್ಷೇತ್ರ ಉಳಿಯ ಉಳ್ಳಾಲ ಸ್ವಲ್ಪ ಇಲಂಗಿ ಡಿಸೆಂಬರ್ 29 ಜನವರಿ 7 ತಾರೀಕು ಮಟ್ಟ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ನಡಪಡುಂಡು 35ಕ್ಕೆ ಹೊರಕಾಣಿಕೆಲ್ಲ ಉಂಟು ಅಂಚನೆ ಎಂಕ್ಲೆಗೆ ಇನಿ ಎಂಕಲು ವಿಶ್ವಗಾಣಿಗರ ಚಾವಡಿದ ಟ್ರಸ್ಟ್ದ ವತಿದ್ದು ಇನಿ ಕರಸೇವೆಗೆ ಬೈದ ಮುಂತದ್ದು ಎಂಕ್ಲೆಗೆ ಒಂಜಿ ಮತ್ತು ಆಮಂತ್ರಣ ಪತ್ರ ಕೊಡ್ದಿರ್ತೇವೆ ಇಂಚಿನ ಕರಸೇವೆ ಪುಳು ಪಕ್ಕ ಇಂಚಿನ ನಮತ್ತೆಲ್ಲ ಮಾತಾ ಸಮಾಜದ ಹೋಗ್ತೇವೆ ಅಲ್ಲಿ ಮತ್ತೆ ಕರಸೇವೆ ಮಂತೊಂದಿದ್ದೇವೆ ಇದಕ್ಕೆ ನಾನು ಟ್ರಸ್ಟ್ ಮತ್ತು ಭಾಗವಹಿಸಿರುವುದನ್ನು ಕೂಡ ರಿಕ್ವೆಸ್ಟ್ ಮಾಡ್ತಿದ್ದೇವೆ ಅದೇ ರೀತಿ ಇಂಥ ದಿನ ಮರಳಿ ಮಾಸ ಬಿಟ್ಟು ನಿರ್ಧಾರ ಲೆಕ್ಕನೆ ಇಂಥ ದಿನ ಬರ್ತದೆ ಮತ್ತು ಸುಮಾರು 50 ಜನ ಸಂಖ್ಯೆ 50 ಜಾಸ್ತಿ ಜನ ಉಳ್ಳೇರು ಪಂಡ ನಿರೀಕ್ಷೆಗೆ 55 ಜಾಸ್ತಿ ಜನ ಬರ್ತದೆ ಸ್ವಲ್ಪ ಸಮಸ್ಯೆ ಕರಸೇವೆ ಭಾಗವಹಿಸೋದಿದ್ದಾರೆ ಇದು ವಿಶ್ವಗಾಣಿಗರ ಚಾವಡಿದ 87ನೇ ಈ ಸೇವಾ ಯೋಜನೆ ಲೇಖಿದುಂಬು ಸುಮಾರು ಕಡೆಟ್ ಇಡೀ ಜಿಲ್ಲೆಯಾದ್ಯಂತ ಒಂದು ಸೇವಾ ಯೋಜನೆ ಮತ್ತೊಂದು ಬೈದ ಸುಮಾರು ಹೆಣ್ಮ ದೇವಸ್ಥಾನ ಹೆಣ್ಮ ಕಡೆಗೆ ನಮ್ಮ ಕರಸೇವೆ ಮಾಡಿದ ಅಂಚನೆ ನೇನು ಭಕ್ತಿದ ತುದಾರ ಪಂಚಿ ಕುದರ್ಡ್ ನಮ್ಮ ಸೇವಾ ಯೋಜನೆ ಮಂತೊಂದಿಲ್ಲ ಅವೇ ರೀತಿ ಪಾಪದ ಪಣ್ಣು ಜೋಕ್ಲೆ ಗಂಜಿ ಮದ್ಮೆಗೆ ಕಾಸು ಕೊರ್ಪುನಂಚಿನ ಶುಭಮಸ್ತು ಯೋಜನೆಲ್ಲ ಇಟ್ಲ ಸುಮಾರು ಜನ ಪಾಪದ ಪಣ್ಣು ಜೋಕ್ಲಿಗೆ ಕಾಸು ಕೊರ್ಪುನ ವ್ಯವಸ್ಥೆ ಎಲ್ಲ ಅಂಚನೆ ಕಲ್ಪನಾ ಜೋಕ್ಲಿಗೆ ಗೇನದ ತುದಾರ ಪಂಚು ಒಂಜಿ ಸ್ಕೀಮ್ಡು ಐಟ್ಲ ಒಂಜಿ ಅಕ್ಲೆಗೆ ಒಂಜಿ ಇಲ್ಲೇ ಮಟ್ಟದ ಒಂಜಿ ಕೊಡುಗೆಯನ್ನು ಕೊರ್ಪುನಲ್ಲ ಅವೇ ರೀತಿ ಚಾವಡಿ ಪಂಡ ಇಲ್ಲು ಕಟ್ಟಣ ಕಷ್ಟ ಅಪ್ಪನ ಹಾಕ್ಲಿಕ್ಕೆ ಕೆಲವು ಸತಿ ಹೆಗಳ ಬತ್ತ ರಿಕ್ವೆಸ್ಟ್ ಮಾಡಿದಾಗ ಅದನ್ನ ಪರಿಸ್ಥಿತಿ ತೂದು ಐಟ್ ಕಮಿಟಿ ಡಿಸ್ಕಸ್ ಮಾಡಿದ ನಿರ್ಧಾರ ಮಾಡ್ತದೆ ಅಕ್ಲೆಲ್ಲ ಒಂಜಿ ಚಾವಡಿದ ತುದಾರ ಪಂಚು ಉದಾಹರಣೆ ಚೆಕ್ಕರ್ನ ವ್ಯವಸ್ಥೆಯನ್ನು ಮಾತನಾಡ ಅಂಚನೆ ನಮ್ಮ ಏನಾದರೂ ತುದಾರ ಚಾವಡಿ ಶುಭಮಸ್ತು ಆರೋಗ್ಯ ಸಂಜೀವಿನಿ ಹುಷಾರಿದ್ದನ್ನಕ್ಕೆ ಗಂಜಿ ಆರೋಗ್ಯ ಸಂಜೀವಿನಿ ಬಂತ ಮಂಜಿ ಈ ವ್ಯವಸ್ಥೆ ಇಲ್ಲ ನಮ್ಮ ಒಂಜಿ ಮಕ್ಕಳಿಗೆ ಚೆಕ್ಕರ್ನ ವ್ಯವಸ್ಥೆ ಒಟ್ಟು ಈತ ದಿನಕ್ಕೆ 87 ನಮ್ಮ ಸೇವಾ ಯೋಜನೆಯಲ್ಲಿ ಕಂಪ್ಲೀಟ್ ಮಾಡ್ತಾರೆ ಇಂಥ ದಿನ ಭಾರಿ ಖುಷಿ ದಾಬಣ್ಣ ಮಾತಾ ಧರ್ಮದಕ್ಕಲ್ಲ ಅಂಚನೆ ಮಾತಾ ಜಾತಿದಕ್ಕಲ್ಲ ಬದ್ದು ಒಟ್ಟು ಸೇರಿದ ಈ ಒಂಜಿ ಕ್ಷೇತ್ರದ ಅಭಿವೃದ್ಧಿಗೋಸ್ಕರ ಹೊಣೆಯೊಂದಿಲ್ಲೇರಿ ಅಂಚನೆ ನನಲಾತಿ ಜನ ಬರಲ್ಲೇರಿ ಮಾತಾ ಬತ್ತಿನ ಭಕ್ತಾದಿಲೆಗೆ ಮಾತೆರೆಗಳ ಒಟ್ಟಾದ ಮಾತೆರೆಗಳ ಸೊಲ್ಮೆ ಸಂದೇಹ ಅಂತೊಂದು ನಲ್ಲ ಸುಮಾರು ಬೆಲೆ ಅವಕಾಶವನ್ನು ಮನ್ಪುನಾಕ್ಲಿ ಏರಾಂಡಲ ಸಂಘಟನೆದಕ್ಕೂ ಬಾಕಿ ಇತ್ತೇರಿಂದ ಆಯ್ನತ್ತು ಬೇಗ ಬಲೆ ಎಂಕುಲ್ಲ ಕುಡಾರ ಬರೋಡೊಂದು ಯೋಚನೆ ಮಂತಂದ ಕೃಷಿ ಬೆಲೆ ಮಂತನಾಗ ಕುಡಾರ ಬರ್ಕ ಅಂದ ಮುಂತ ಪರಿಸ್ಥಿತಿ ಉಂಟು ಮತ್ತೆ ದೊಡ್ಡ ರೀತಿಯ ವ್ಯವಸ್ಥೆನ ಮಂತು ಕೊಡ್ತೇವೆ ಎಂಕ್ಲೆಗೆ ಮಾತಾಡಿದ್ರೆ ಎಡ್ಡೆ ರೀತಿ ಉಪಚಾರ ಮಾಡ್ತದೆ ಎಂಕ್ಲೆ ಮಾರ್ಗದರ್ಶನ ದೇವ ಮೂಲ್ಯನ ಮೂಲಕ ಎಂಕ್ಲೆಗೆ ಎಡ್ಡೆ ರೀತಿಯ ಮಾರ್ಗದರ್ಶನ ತೆಗೆದು ಅನ್ನ ಸಹಕಾರ ಎಂಕ್ಲ ಮಾತಾನ ಎಂಕ್ಲ ಆಶೀರ್ವಾದಲ ತಿನ್ನ ಧರ್ಮ ಉಳ್ಳಾತಿಲ್ಲ ಆಶೀರ್ವಾದ ಎಂಕ್ಲ ಮಾತಾ ಕಾರ್ಯ ಎಂಕ್ಲ ಒಂದು ಸ್ವಲ್ಪ ಮಂದಿ ಭರವಸೆ ಎಂಕ್ಲು ಮಾತಾ ಕೆಲಸ ಎಡ್ಡೆ ರೀತಿ ಮಾತಾಡಿನ ಸಹಕಾರದೊಟ್ಟಿಗೆ ಮಂತೊಂದು ಬರೋದಿಲ್ಲ ನನ್ನದು ಮುಗಿಲ ನಾನಾತು ದೇವಸ್ಥಾನ ಅಂಚನೆ ಪಾಪದಕ್ಕನ ಸೇವೆ ಮನ್ಕೊಡೊಂದು ಎಂಕುಲು ನೆನ್ಸ್ದ ಐಕ್ಲ ನಿಕ್ಲ ಮಾತಾಡಿನ ಸಹಕಾರ ಎಂಕ್ಲ ಟ್ರಸ್ಟ್ ನಿಕ್ಲ ಒಪ್ಪಡಿ ಎಂಕ್ಲ ಟ್ರಸ್ಟ್ಗಳ ಎಡ್ಡೆ ರೀತಿ ಸಹಕಾರ ಸಿಗ್ತಾರೆ ಅಂಚನೆ ನನ್ನಾತಿ ಪಾಪದಕ್ಕಲಿಗೆ ಸೇವೆ ಅವಕಾಶ ಆ ದೇವರ ಆಶೀರ್ವಾದ ಎಂಕ್ಲ ಸಿಗ್ತಾರೆ ಅಂತ